ಗೊಂಜಿಲ್ಲಡ್ ಬತ್ತನ ಫುಲ್ ಪಗಾರುಂಡು ಚೂರು ಕೇರ್ಲೆಸ್ ಬಂತಾಂಡಿ లాగబడ్ని హాయ్ గాయ్స్ వెల్కమ్ బ్యాక్ టు మై యూట్యూబ్ ఛానల్ మాత ఏం చల్లారు బుక చాపర పర్దా నికల్ನ ಎನ್ನ ಚಾಪರ ಪರ್ದಾಂಡ್ ಇತ್ತೆ ಇನಿ ಚೂರು ಬರ್ಸ ಬರಂತುನೆ ಕಡೆ ಮಸ್ತ್ ದೊಂಬಿತ್ತೇನೆ ಕಾಂಡ ಹಿಡ್ದು ಬುಕ್ಕ ಮಧ್ಯಾಹ್ನ ನನಗ ಬರ್ಸ ಬತ್ತೇನೆ ಇನ್ನೊಂಥರ ಮುಗಲ್ ಉಂಡು ಜನ ಮಸ್ತ್ ಸೆಕೆಲ್ಲ ಉಂಡು ಬರ ಬರ್ಸ ದೊಂಬಿತ್ತೇನೆ ಮಸ್ತ್ ಸೆಕೆ ಇಲ್ಲೇ ಅಂತ ಇತ್ತೆ ಪೋಂದಿಲ್ಲೇ ಕಡೆ ಓದಿಚ್ಚಾಂಡ್ ಲೇ ಕೂತೀನಿ ಇಲ್ಲೇ ಒಂಥರ ಮುಗಲುಂಡು ಇನ್ನು ರಾತ್ರಿ ಫುಲ್ ಬರ್ಸಂಡು ತೋಚೋಡು ಅಂಚಂತರ ಮುಗಾಲುಂಡು ಅಂಚೆನಿತ್ತದೀಗ ಪೂರ ಗೊತ್ತಿತ್ತಲಾಗಿತ್ತ ಟಿ ವಿಡ್ ಪೂರ ನ್ಯೂಸ್ ಬೈದಿನು ನ್ಯೂಸ್ ತೊಗೊಂತೆ ಅನ್ಕೋಡೆ ಪಗ ಬೈತಿನು ಕಣ್ಣು ಬೇನೆ ಅಂದು ಹೊರ ಕಣ್ಣು ಬೇನೆ ಬತ್ತಿತ್ತು ಇಡೀ ಬತ್ತದು ಪೂರ ಆತುಂಡು ಇತ್ತೆ ಪಿರಸುರ ಆತನಿಗೆ ಅಂತೇನೆ ಹೆಂಗೆ ಕಣ್ಣು ಬೇನೆ ಬಣ್ಣಿ ಪೊಡಿ ಹೆಂಗೆ ಹೊರ ಬೈದಿರು ಯಾನೊಂಜು ಕಾಲೇಜಿಗೆ ಪೂರ ರಜೆ ಪಾಡ್ದು 3-4 ದಿನ ರಜೆ ಪೂರ ಅದು ಪೋತುನು ಕಣ್ಣು ಬೇನೆ ಡಬ್ಬ ಓಲಾವು ಕಣ್ಣು ಬೇನೆ ಒಂಚು ಬರ್ರೆ ಬಲ್ಲಿ ಅಪ್ಪ ಹೆಂಗೆ ಸಾಕಾದು ಪೋತುನು ಕಣ್ಣು ಬೇನೆದ ಅಬ್ಬಾ ದೇವ ಹೆಂಗೆ ಪಂಡ ಗಣಿತ ಪೊಡಿಗೆ ಹಾಕೊಂಡು ಆ ಪಂಡ ಬುಗ ನಮ್ಮ ಕಣ್ಣು ಬೇನೆ ಇತ್ತು ನಕಲ ಕಣ್ಣು ತುಳ ರಪ್ಪ ಪಗರು ಬಂತೇನೆ ಇಂಕ ಲಂಚನೆ ಮಿಗ್ದಿ ಚೈದು ಬುಕ್ಕ ಯಾಂತಿಯ ಕಣ್ಣು ಗೊತ್ತು ನಾವು ಎಂತ ನಮಗೆ ತೂದು ಪೋಪುಡಿ ಎಷ್ಟು ಜಾಗ್ರತೆ ಬಂತಲ್ಲ ಆಂಡ ಒಂಜಿ ಇದಾದ ಪಂಡ ನಮ್ಮ ಕಣ್ಣು ಬೇನೆ ಮೀನು ನಮಕ್ ಮೀನ ಬರ್ತೇನೆ ನಮ್ಮ ಸ್ಪೆಕ್ಸ್ ಪಾಡ ಪಗ ನನ್ನ ನಮ್ಮ ತುಂಡಲ್ಲ ಆತಕ್ಲೆ ಪಗರಿಚು ನಮ್ಮ ಮುಂಜಾಗ್ರತೆ ಫುಲ್ ನೋಡು ಅಂಚೆನೆ ಬುಕ್ಕ ಒಂಜಿ ಡ್ರಾಪ್ಸ್ ಬರ್ಪುಳಿಗೆ ಅವೆಂದು ದುಂಬೆದ ತೊಂದಿಯೋಡು ಪಂಡ ಬರ್ಪುಂಡು ಬಂದು ನಮ್ಗೆ ಗೊತ್ತಿಪ್ಪಿಚ್ಚಿ ತೀಂಡ ಒಂಜಿ ನಮಕೊಂಜಿ ಸೇಫ್ ಉಪ್ಪುಂಡು ಚಿತ್ತಪ್ಪನೊಂದು ಇತ್ತು ಕಾಲೇಜ್ ಪೂರ ಪಗರ್ನು ಜಾಸ್ತಿ ಕೆಲವು ತಿಕ್ಕಡು ಪೂರ ರಜೆ ಮಂತಾರೆ ಬಂದ್ಪೇರು ಕಾಲೇಜ್ ಪೂರ ಬರ್ರಿಜ್ಜಿ ಶಾಲೆ ಪೂರ ಕಣ್ಣು ಬೇನೆ ಅಂಡ ಚೆನ್ನಂದು ದಾದ ಪೂರ ಅಪ್ಪಳದೇ ಗೊತ್ತು ಚೂರ ಇತ್ತು ನಿನಗ ಇಂಕೋ ತೂವರ ನ್ಯೂಸ್ ತೊಗೊಂಡು ಶಾಕ್ ಆಂಡಿ ಅಪ್ಪ ಎಣ್ಣ ಕಣ್ಣು ಬೇನೆ ಹೆಂಗೆ ನೆನಪಾಂಡಿ ಪಿರ ಚೆನ್ನಂದು ಉಂಟೆ ಒರೇ ಗೊಂಜಿಲ್ಲಡ್ ಬತ್ತನ ಫುಲ್ ಪಗಾರುಂಡು ಪಂಡ ಒಂದು ತೂದು ಪೋಪಂದು ಅಂಚೆನೆ ಇಂಕೆಲ್ಲ ಎಲ್ಲರೂ ಅಕ್ಕ ಪೂರ ಬೈದಿಚ್ಚಾಣಿ ಪಂಡ ಅಲ್ಲಿ ಚೂರು ಜಾಗ್ರತೆ ಹಿಡಿತಲ್ಲ ನಮ್ಮನೆ ಚೂರು ಕೇರ್ಲೆಸ್ ಬಂತಾಂಡಿತ್ತೆ ಹೊರ ಬರ್ತದ ಅಂಚ ಬುದ್ಧಿ ಬೈದದು ಬಸ್ ಜಾಗ್ರತೆ ಇಡಲ್ಲ ತೆಂಗ ಕಾಲೇಜ್ ಇಚ್ಚಿ ಅಂಚದು ಚೂರು ಧೈರ್ಯ ಇಲ್ಲದೆಲ್ಲ ಇಲ್ಲ ಅಂಚದು ಹೆಂಗೆ ಆತಂಚು ಪೊಡಿಗೆ ಇಚ್ಚಿ ಬುಕದಾದ ಪಂಡ ಪೇರು ಈ ಮರ್ಯಾಡು ಪೂರ ಕಣ್ಣು ಬೇನೆ ಪೂರ ಬರ್ಪಿಚ್ಚಿ ತುಂಬು ಪಡ್ದ ಅರೆಗಲಾಡ ಪೂರ ಮಸ್ತ್ ಕಣ್ಣು ಬೇನೆ ನಾನು ಇತ್ತೆ ಮರೆಯೆಲ್ಲ ಬೈದನೆ ಈಗ ಅದು ಕುದರ ಬಂತೀನಿ ಕಾತು ನೆನಪು ಅದು ನಿಪ್ಪು ಅಂಚೆ ಹಿಂಗಿತ್ತೇನೆ ನಾ ಪಾಂಡವು ಕಣ್ಣು ಕಾಣಂಚ ನಿಕ್ಕಲ್ಲ ಅಂಚೇನೆ ಮಸ್ತ್ ಏನು ಜಾಗ್ರತೆ ಮಾಡ್ಪುಲಿ ಎರಗಂಡ ಕಣ್ಣು ಬೇನೆ ಎತ್ತ ನಾಕ್ಲೆ ತೀರ ಪೋಡ್ಸಿ ಪಣ್ಣಂಚೂರು ಸೇಫ್ ಅದು ಪುಲಿ ಚೂರು ಚೂರೆ ನಿಪ್ಪುಲಿ ತೂದು ಪೋಪುಂಡು ಅಂಡ ದಾಳ ಮಂತಾರೆ ಅಪ್ಪಚಿ ಆಡಲ್ಲ ನಮ್ಮ ಸೇಫ್ ಉಂಡು ನಮ್ಮ ಉಪ್ಪುಡಿ ಅಪ್ಪಲ್ಲ ಇಲ್ಲ ಇನಿ ಚೂರು ಬರ್ಸ ಬತ್ತು ಚೂರು ಪಿದೆ ತಂಪುಂಡು ಹಿಟ್ಟೆ ಹಾಪುಡು ಲೈಫ್ ಫುಲ್ ಸೆಕೆ ಇಟ್ಟು ಕುಳ್ಳಿಯರ ಅಪ್ಪಚಿ పొద్దులే ತಂಪು ಒಂಥರ ಮುಗಲ್ುಂಡಿನಿ ಬರು ಬರ್ತಾ ಬತ್ತನೇ ಆಡ್ದೆ ಬಾ ರಾತ್ರಿ ಚೆಪ್ಪರೆ ಹಪ್ಪಿ ಸೆಕ್ಕಿಟ್ಟು ಸೆಕ್ಕೆ ಉಮಿಲ್ ಪುರ ಬತ್ತನ ಒಂಚೂರು ತಂಪುಂಡು ಅಂತ ಪಿದಾಯಿ ಓಕೆ ಇನ್ನು ವರಲಕ್ಷ್ಮಿ ಪೂಜೆ ಐತೆ ಅಂತ ಮಸ್ತ್ ಗಮ್ಮತ್ತು ಉಪ್ಪುಂಡು ಕೆಲವರಿ ಪೂರ ಮಸ್ತ್ ಗ್ರ್ಯಾಂಡ್ ಮನ್ಪೇರಿ ಇಲ್ಲಡು ಪೂರ ಲಕ್ಷ್ಮೀನ ಕೊಲ್ಲ ಅದು ಪೂಜೆ ಪುರ ಉಪ್ಪುಂಡು ಮಾತೆಲ್ಲ ನೆಪ್ಪೇರಿ ಅಂಚೆ ಪುರ ಉಪ್ಪುಂಡು ಬುಕ್ಕ ಇಲ್ಲಿ ದೇವಸ್ಥಾನ ಪುರ ಮಸ್ತ್ ರಶ್ ಉಪ್ಪು ದೇವಿ ದೇವಸ್ಥಾನದ ಪುರ ಅಂಚೆನೆ ಈ ಸಲ ಹೆಂಗೆ ಪೋತಿಚ್ಚಿ ದಯ ಪಂಡ ಏರ್ಲಿದ್ದದು ಮಾತ್ರೆಗೆಲ್ಲ ಬೇಳೆ ಪುರ ಇರ್ತದೆ ರಜೆಯಲ್ಲಿ ಇರ್ತದೆ ಅಂಚೆ ಅದೇ ನೋಡ್ತಿದ್ದೆ ಅಂಚೆ ಬಂದು ಇಲ್ಲಡೆ ಕೊಲ್ತಿದ್ದೆ ಅಂಚೆ ಬುಕ್ಕ ಕೆಲವು ಆಚರಣೆದೆಲ್ಲ ಮನ್ಪಿಚ್ಚೆ ವರಲಕ್ಷ್ಮಿ ಪೂಜೆಯಲ್ಲಿ ಕಾಲೇಜ್ ದೇವಸ್ಥಾನ ಗೊಂಚು ಪೋದು ಬರ್ಪ ಕೆಲವು ಇಲ್ಲಡೆ ಮಸ್ತ್ ಗ್ರ್ಯಾಂಡ್ ಮನ್ಪೇರು ಪೂಜೆ ಪುರ ಜಾಯ್ಕಿ ಅಂಚೆ ನಿಕ್ಕೆ ಇಲ್ಲಡೆ ಎಂಚ ಆಚರಣೆ ಮನ್ಪೇರು ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮನ್ಪಿಲಿ ಇಳಿಸಿ ಕೆಲವು ಪಾತು ಗ್ರ್ಯಾಂಡ್ ಇಚ್ಚಿ ನಮಕ್ ನಾನು ಅಷ್ಟೇ ಬರ್ಪುಂಡು ಅವು ಗ್ರ್ಯಾಂಡ್ ಕಾತೊಂದಲ್ಲಿ ಇತ್ತು ನನ್ನ ಪೂರ ಪರ್ಬಳ ಬರಸು ಅಷ್ಟೇಮಿ ಗಣೇಶ ಚತುರ್ಥಿ ಪೂರ ನನ್ನ ಜಾಲಿ ಇದು ಗೆರ್ಬರ ಶೋಕ ಹಾಕೊಂಡು ಮೊಸರು ಕೊಡಿ ಕ್ಯಾಂಚಪುರ ಕಂಡಿದ್ದು ಕಾತೊಂದು ನನ್ನ ಒಂದು ಸಮಯ ಆಂಡ್ ನೆಕ್ಸ್ಟ್ ತಿಂಗಳ ಬರ್ರೆ ಆಂಡ್ ಅಷ್ಟೇಮಿ ಬಂದಾಗ ಜಾಲಿ ಮುಂತಾರೆ ಡ್ರೆಸ್ ಪೂರ ದಿಪ್ಪರ ಪಗ ಜಾಲಿ ಹೊಸ ಡ್ರೆಸ್ ಪೂರ ಅಂಚೆನೆ ಬುಕ್ಕದಾದ ಪಂಡ ಈ ತಿಂಗಳು ಲಾಸ್ಟ್ ಓಣಂಬ್ಲುಂಟು ಓಣಂಬ್ಲಂಚೇನೆ ಕೇರಳದಾಗಲೇ ಅಂತೂ ಮಸ್ತ್ ಗ್ರ್ಯಾಂಡ್ ಬೇರೆ ಹಚ್ಚಿನಿ ಎಲ್ಲ ಮಣ್ಪವು ನಮ್ಮ ತೋಡಿ ಸಲ ದಾದಾದು ಗೊತ್ತಿಚ್ಚಿ ರಂಗೋಲಿ ಪೂರ ಮಾಡುವ ತುಕ ದಾದ ಗೊತ್ತಿಚ್ಚಿ ಒಂಥರ ಮುಗಲ್ ಹತ್ತಿರ ಮುಗಲ್ ಒಂಥರ ಬಿಡು ಬೋರ್ ಹಾಕೋದು ಚೆನೆ ಕೊಂಚ ಬರ್ಸ ಬರ್ರಡಪ್ಪ ಬರ್ಸ ಬೇಚನೆ ನೀರು ಪೂರ ಉಪ್ಪಂದು ನಾನು ಅರೆಗಾಲಡು ಅವಾಗ ಮಾತ್ರ ಕೆಸರದು ಅಂಚ ಪನಿ ಬರ್ಪಡದು ಅವು ಬರ್ಸ ಬತ್ರ ಮಾತ್ರ ನೀರು ಅಪ್ಪನೆ ಪಂಪೇರೆ ಬುಡಾದೆ ಬರ್ಪಡದು ಅಂಚ ಅಂಡ್ ಈ ಸಲ ದಾಳಿಜ್ಜಿ ತೆಡ್ಲಿಜ್ಜಿ ಪೂರ ಕಮ್ಮಿ ಬರ್ಸ ಕಾಲಂಟು ತಿಂಗಳಂಜಿ ಬರ್ಸ ಬೈದಿನ ಎಂಟ ಆಗ್ತಿ ಆತ ಬತ್ತನೇ ಯಾವ್ಜಿ ನೀ ಕೆಲವರು ಪೂರ ಪಂಪೆ ಪಾಪ ಟಿ ವಿ ಪೂರ ನೀರಿಚ್ಚಂದು ಪೂರ ಮಸ್ತ್ ಸಮಸ್ಯೆ ಹಾಕೊಂಡು ಅದು ಬರ್ಸ ಬರೋಡು ಈ ಬುಕ್ಕ ಪೂರ ಪಂಪೇರ ಆಟಿ ತಿಂಗಳಂತೂ ಮಸ್ತ್ ಬರ್ಸ ಬರ್ಕೊಂಡೊಂದು ಬುಕ್ಕೊಂದು ಪಿದೆ ಜಪ್ಪೇನ ಆತ ಬರ್ಸ ಬರ್ಕೊಂಡು ನಾನು ಈ ಸಲ ದಾಳಿಜ್ಜಿ ಹಾಟಿಗೆ ನಾನು ಸೋನ ಬೈದಿನ ತೋಡ್ದಾದಂದು ಚುರು ಮುಗ್ಗಾಲ ಪಾಡ್ದೇನೆ ಬುಕ್ಕ ಗೊತ್ತಿಜ್ಜಿ ಬುಕ್ಕೊಂಜಿ ಬರ್ಸನ ನಮ್ಮ ಪರ್ಬಾನಾಗ ಬರ್ಬಿಡು ಮೊಸರು ಗುಡಿಗೆ ಬರೋನಾಗ ಬರ್ತದ ಇಡೀ ಚಂಡಿ ಮಂತು ಹೋಗ್ಕೊಂಡು ಮಾಡ್ತೀರಲ್ಲ ಇಟ್ಟು ತಿಂತೋಚೂರು ಬರ್ಸ ಅಪ್ಪ ಕೋಪ ಇತ್ತು
ತೋಡ್ ಅದ ಹಾಕೊಂಡು ನನ್ನ ಮೊಸರು ಕುಡಿಕೆಗೆ ಈ ಸಲ ಬರ್ಸೊಂಡ ಅಂಚೆನೆ ತೋಜುಂಡು ಅದಾಚಿ ಕೈನಿ ಬರ್ಸಬತ್ತನ ಬರಡಪ್ಪ ಅಪ್ಪಚಿ ಸಿಕ್ಕತ್ತೆ ಜಗತ್ತಿಜಿ ಮುಗಾಲ್ ಪಾಡ್ದು ವರ ಪಕ್ಕಡ ಮುಗಾಲ್ ಪಾಡ್ದು ಪೋಪುಂಡ ಕೋಪಾಡು ಪಕ್ಕಾಡ ರಾಣಿ ಅಂಚೆ ಮುರೇನ್ ಲಂಚೆ ಮುಗಾಲ್ ಫುಲ್ ಪಾಡ್ತಿದ್ರು ಆಡ ಬರ್ಸಲಿಜಿ ದಾಳೆ ಹೆಚ್ಚಂಡು ನೀ ತೋಡ್ದ ಅದಾಪುಣದೆ ಕಡಂಚೂರು ಬೈದ್ರ ಅದಚ್ಚಿ ನೀ ಬರೋದು ಮತ್ತೆ ಉಮ್ಮಿಲ್ದ ಕಾಟಾಡ್ಲು ಪಿಲ್ಲಿಯರ್ ಅಪ್ಪಚ್ಚಿ ಒಂಚು ಬರ್ಸ ಬತ್ತರ ಚೂರು ಉಮ್ಮಿಲ್ಲ ಬಲಿಪ್ಪ ನಾನು ಫುಲ್ ಸೆಟ್ ಮಂದಿದ್ರೆ ಪೂರ ಈ ಸಣ್ಣ ಚಿನ್ನಕ್ಲು ಪೂರ ಇತ್ತು ಪಾಡ್ದೇರೆ ತುಲಿ ಫುಲ್ ಬಾಗ್ತದೆ ಪೂರ ಸೆಟ್ ಮಾಡ್ಬಿಟ್ಟು ಪೀರ ಆಯ್ತು ಹೇಳ್ತುಲೆ ಪುಚ್ಚೆಲ್ಲ ಮುಲ್ಪ ಗೊಬ್ಬದು ತಿರ್ತು ಪಾಡ್ತ ಫುಲ್ಲು ಹಿಂದೇನು ಇಂಚಿನ ಮುಟ್ಟಕತ್ತೆ ಪೆರದನೇನು ಪೂರ ಆಯ್ತು ಮಿತ್ತಿತ್ತೆ ಫುಲ್ ಮುಲ್ಪ ಅಡಿಗೆ ನಡಿ ಸೆಟ್ಲ್ ಆತ ಕಿನ್ನಿ ಇಲ್ಲ ಲಾಗ ಬಡ್ನಿ ಒಂಜಿ ಬೇಲೆ ಮುಲ್ಪ ಅಂದೇನು ಫುಲ್ ನೂಕುದು ಫುಲ್ ಒಂದು ಡ್ರಮ್ ಪೂರ ಮೇಕಲ್ ಪೂರ ಗಡಿ ಗಡಿ ಹೋಯ್ತು ಇದು ಪೂರ ನೂಕೊಟ್ಟಿರ ಸಾಲ ಮೇಕಲ್ ಗಲೀಜು ಮಂತೆ ದಿತ್ತು ಏತು ಕ್ಲೀನ್ ಮಂತಲ್ಲ ಹೆಂಗೆ ದ್ವೇ ಬೆಲ್ಲ ವೆಚ್ಚಿತ್ತು ಕ್ಲೀನ್ ಮಾಡ್ಬಿಟ್ಟೆ ಮೇಕಲ್ ಫುಲ್ ಗಲೀಜು ಮಾಡ್ಬಿಟ್ಟು ಮೇ ಆತಿ ಆಯ್ತು ಇಟ್ಟು ಪುಚ್ಚದಿಗಿನ್ನಲು ಭದ್ರ ತಿಳಿತ ಪಿರಾನು ಕುದೀತೆ ನಾನು ಆಯ್ತು ಪಿರ ತುರಂಗ ಅಂಚೆಲ್ಲ ಶುರು ಮಾಡ್ತೀವಿ ಫುಲ್ ಈಗ ಅದು ಗಲೀಜು ಕೋಪ ಬರ್ಕೊಂಡು ಏತು ಪಂಡ್ಲಾಡ್ತಾ ಪಿಚ್ಮಿಕ್ಲಿಗೆ ಏತು ಸಲ ಸೆಟ್ ಮಾಡಿದೆ ಇವರ ಸೆಟ್ ಮಂತಾಳ ನಾನು ತೋಡ ನಾನು ಸಾರಿನೇ ಬಿಡಲಿಗೆ ತೂಕ ಇದು ಚೂರು ಬಾಜನ್ ಚೂರು ಕಂಕಡೆ ಕಟ್ರಡು ಚೂರು ಬಾಜರ್ ಒಂಚೂರು ಕಂಕಡೆ ಮಾಡುವೆ ತುಲೆ ಯಾನವರ ಬಾಜನ್ ಸೆಟ್ ಮಂತಿತ್ತೆ ಅವನು ಫುಲ್ ತುಲೆ ಸಣ್ಣ ಕಂಕಡೆ ಬಾರ್ದು ನಮಸ್ತೆ ಬಾಜನನ್ನೇ ಇದು ಪಿರ ಸೆಟ್ ಮಾಡ್ಬೋಡು ಒಂದು ಜನ ಒಂದು ಕೊಂಚ ಊರುಂಡು ಚಪ್ಪಾಳೆ ಅಂತಂಡು ಸ್ವಲ್ಪ ದೇಹ ಫುಲ್ ಇದು ಬಾಜನ ಫುಲ್ ಅದು ನಾನು ಪಾಚನ ಕೆಲವೊಬ್ಬರು ಯೂಸ್ ಅನ್ನೋದಾದಿತ್ತು ಕೊಡೆ ಜನ ಅಂಕಡೆ ಪೂರ ಪಾಡ್ತಾಂಡು ಪೂರ ಸೆಟ್ ಮಂದಿ ನಾನು ತೋಡಿದೆ ಬೇರೆ ಕಾಲೇಜ್ ಮಾಡ್ತಾರೆ ಎಲ್ಲ ಕಾಂಡನಾಗ ಪೀರ ಅಂಚನೆ ಹಾಪುನಿ ಕೋಪ ಬೆಂಗ್ ದಿನೋಲ್ಲ ಅವೇ ಬೇಲೆ ಇಡೀ ದಿನ ಕ್ಲೀನ್ ಮಾಡ್ಬಿಡಿ ಏತು ಕ್ಲೀನ್ ಮಂತಲ್ಲ ಹಾಕಿ ದಾಪಣ್ಣನ ಪೋಡಿಗೆ ನೆಜ್ಜಿ ನಾನು ಒಂಚೂರು ಯಾಕಲೇ ಗೊತ್ತು ನಾನು ನೆರ್ಪಿಸಿದ್ದೆ ಯಾಕಲು ಬಾ ಏತು ಗಲೀಜು ಮಂತೊಂದೇ ಇಪ್ಪೇರು ಎಂತ ನಾನು ಕ್ಲೀನ್ ಮಂತೊಂದು ಉಪ್ಪು ಅಂತ ಗೊತ್ತದು ನಾನು ನೆರಳು ಹಾಕ್ಲಿಗೆ ನಾ ಪೋಡಿಗೆ ನೆಜ್ಜಿ ಹಾಕ್ಲಿಗೆ ಕ್ಯಾರೇಜ್ ಏತು ಪಂಡಲ್ಲ ಕೇಳ್ಬಿಟ್ಟು ನೀಗೆ ಅಂಚಾದೆ ಫುಲ್ ಸೆಟ್ ಗೊರ ಕೋಪ ಕ್ಲೀನ್ ಉಪ್ಪಡು ಆ್ಯಪಲ್ ಇಂದು ಪೂರ ಜನ ಮಸ್ತ್ ಬೆಚ್ಚ ಹಾಕ್ಬಿಟ್ಟು ಪಿರ ಸೆಟ್ ಮಂದಿತ್ತೆ ಪಾತ್ರ ಪೂರ ಪಾಡ್ದಾಂಡು ನಾನು ತೋಡು ಪಿರದಾದ ಮನೆ ಪೇರು ಎರಡು ಕತ್ತಲ ಒಂದು ಬತ್ತಿಡು ನನ್ನ ಫ್ರೆಶ್ ಅಪ್ ಪೂರ ಎರಡು ಅಂಚ ಬುಕ್ಕದಾದ ಪಂಡ ಕರೆಂಟ್ ಆ್ಯಪ್ ಓಪನ್ ಪಂಡ್ರೆ ಕೊಂಚ ಗಡಿ ಗಡಿ ಕರೆಂಟ್ ಪೋಪನೆ ಏತು ಪೊಬ್ಬು ಗೋರ ಪೋಡು ಬರ್ಪುನೆ ಹೆಜ್ಜಿ ಮಸ್ತ್ ಬರ್ತು ಅದಕ್ಕೋಸ್ಕರ ಬೇಗ ಫ್ರೆಶ್ ಅಪ್ ಆವಡು ಅಂಚೆನೆ ಈ ವಿಡಿಯೋ ಡನ್ ಬಂತದಲ್ಲ ಪಿರರ ಪಣೊಂದಿಲ್ಲ ಕಂಡು ಬೇನೆ ಉಂಡು ಪಿರ ಜಾಗ್ರತೆ ಮನ್ಪುಲೆ ಐನತ್ತು ಜಾಗ್ರತೆ ನಮಕ್ಕೆ ಎಡ್ಡೆ ಅಂಚದು ಪ್ಲೀಸ್ ಜಾಗ್ರತೆ ಮನ್ಪುಲಿ ಏರ ಕಂಡು ಬೇನೆ ಬತ್ತಲು ತುಯ್ಯರೆ ಪೋಡ್ಚಿ ಬರ ತೂತು ಪೋಪುಂಡು ಆಂಡಲ ಬುಕ್ಕ ನಮ್ಗೆ ಗೊತ್ತುಪ್ಪುಂಡ ತೇರೆ ಕಂಡು ಬೇನೆ ಬಂದು ಅಂಚೆ ಪಿರ ತುಯ್ಯರ ಪಾಯರ ಬಲ್ಲಿ ಅಂಚೆ ನಮ್ಮ ಜಾಗ್ರತೆ ನಮ್ಮ ಒಪ್ಪೋಡು ಐನತ್ತು ನಮ್ಮ ಸೇಫ್ ಅದುಪ್ಪುಗ ಅಂಚೆ ಡ್ರಾಪ್ಸ್ ಪೂರ ಗಂದಿಕ ಅಂಚೆನೆ ಯಾಪಲ್ ನಮ್ಮ ಸೇಫ್ ಅದುಪ್ಪು ನಮ್ಮ ಆರೋಗ್ಯ ನಮಗೆ ಇಂಪಾರ್ಟೆಂಟ್ ಅಂಚೆನೆ ಈ ವಿಡಿಯೋ ಎಂಡ್ ಬಂದದ್ದು ಅಂಚೆನೆ ಕ್ಲಿಕ್ ಈ ವಿಡಿಯೋ ಇಷ್ಟ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಆ್ಯಂಡ್ ಶೇರ್ ಬಾಯ್